Dairy day ಕುಡಲ ತೆಲಿಪುಗ ಈ ಕುಸಲ್ದ ಪಂತೋಡು ಇನಿ ನಿಕಲೆನ್ ಮಾತೆರೆಲ್ಲ ಬೋಡ್ತಿನಾತ್ ತೆಲ್ಪಾರೆ ಕುಡ ಬರೊಂದುಲೇರ್ ನಮ್ಮ ತುಳುನಾಡ್ದ ಒಂಜಿ ಪುಗಾರ್ತೆದ ಕೂಟ ಶೋಭಾ ರೈ ಬೊಕ್ಕ ಕೂಟದಕುಲು ಮಲ್ಲ ತಾಟಿ ದೊಟ್ಟುಗು ಅಕಲೆ ಎತ್ತರದ ಸಿರಿಗದ್ದಿಗೆ ಗೆತ್ತೊಂಗ ಸ್ವಲ್ಪ ಕೆಮರಾ ಬರೋ ಓಕೆತಾ? ಹಾ ಸರಿ ಸರಿ, ಆ ಕೆಮರಾ ಅಂಚನೆ ಪಡು ಸರಿ. ಅನ್ನು ಆ ರಾವಣ ಬನ್ನಾಗ ಒಂಚೂರು ಕಡಿಸುಂಡು. ಅವೇ ದಾನೆ ಕಡಿಸಿನಿ. ಅವೇ ನಾನು ಬೇಗ ಬರ್ಪಂದಿದ್ದೆ, ಬನ್ನಾಗ ಬೈಕ್ ಒಂಚೂರು ಆಕ್ಸಿಡೆಂಟ್ ಅಂದ ಅಂಚ. ಬಾರಿ ಖುಷಿ ಅಂದೆ. ಓ ಬೈಕ್ ಆಕ್ಸಿಡೆಂಟ್ ಆಯ್ನಿ ಬನ್ನಿ ನಾನು. ಆಕ್ಸಿಡೆಂಟ್ ಅಂದಂದು ಅಂಚ ಎಂಕ್ ತಪ್ಪೇನು ಯಾನು ಪೊಸತ್ ಬೈಕಿಗೆ ತೊಂಡಾರ ಅಂಚ ತಡ ಅಂಚತ್ತೆ. ಅಂದು ಯಾನು ದಯಬೈತಂದು ಗೊತ್ತುನತ್ತೆ, ಯಾನ್ ಕಾರ್ಯಕ್ರಮದ ಬಗ್ಗೆ ಪೂರ ಪಂತೆ ನೀಡ. ಅಂದಂದು ಅವು ದಾದ ಬಂಡರ್. ಎಂಗಳ ಕಾರ್ಯಕ್ರಮದ ಪೂರ ಗೊತ್ತುನತ್ತೆ ಇರಗ್. ಅಂದ ಅವು ದರ್ಶನದ ಪತಿ ಅಂದೆ? ಆದರ್ಶ ದಂಪತಿ. ಆದರ್ಶ ದಂಪತಿ. ದರ್ಶನದ ಪತಿ ಅತ್ತ ಆದರ್ಶ ದರ್ಶನ ದಂಪತಿ. ದುಂಬು ಇನ್ನು. ಆ, ಇಂದು ಎಂಕ್ಲಿ ಈ ಕಾರ್ಯಕ್ರಮ ದಾಯಗೋಸ್ಕರ ಮಂತಂದುಲ್ಲ. ಅವು ಅವು ಗಡಿ ಗಡಿ ಅಡ್ವರ್ಟೈಸ್ಮೆಂಟ್ ಮಾಡ್ರತ್ತ. ಅಂಚತ್ತಿ ಅಡ್ವರ್ಟೈಸ್ಮೆಂಟ್ ಮಾಡ್ರಿ ಅಂದ್ ಅಂಡು ಹೌದಾಗ ಎಂಕ್ಲು ಪೊರ್ಲು ಪೊರ್ಲುದ ಕಾರ್ಯಕ್ರಮ ಅನ್ಪುನಾಗ ಅಕ್ಕಲ್ ಎಂಕ್ಲಿಗೆ ಸಾಥ್ ಕೊರ್ಪಿರಿ ಅಂಚದ ಎಂಕ್ಲಿಗೆ ಎಡ್ಡೆ ಕಾರ್ಯಕ್ರಮ ಕೊರ್ರಿ ಅಪ್ಪುಂಡು. ಅಕ್ಲು ಎಡ್ಡೆ ಬದು ಕೊಡತ್ತೆ. ಅಂದಂದ ಅವು ಅಂದ್ ಆಂಡ ಎಂಕ್ಲಿ ಈ ಕಾರ್ಯಕ್ರಮ ಓ ಉದ್ದೇಶ ಮಂತಂದುಲ್ಲ ಗೊತ್ತುಂಡೆ. ಅವು ಆದರ್ಶ ದಂಪತಿ ಇತ್ತ ತುಲೆ ದಾಂಪತ್ಯ ಜೀವನ ಪಂಡ ದಾದಂದೆ ಗೊತ್ತಿಸಿ ಗೆಳೆಯರಿಗೆ. ಅಂದಂದು. ಇತ್ತೈತೆ ಮದ್ಮೆ ತುಲೆ ತಿಂಗಳು ಕರಿನಾಗ ಡೈವೋರ್ಸ್. ಅಯ್ಯೋ ಆತ ದಾಯ ಬಣ್ಣ ಪರಿತೆ ಇರವಲೆ ಬಣ್ಣ ಕೊಂಜಿ ಇಲ್ಲಿ ದೊಜ್ಜ. ಓಲು ಅವಳೆ ತಿರ್ತವೆ ಕಂಡದವಳೆ ಒಂಜಿ ಬರೀಟಿ. ಅಂದ ಆದುಪ್ಪು. ಆ ತೋಟದ ಬರೀಟ್ ಒಂಜಿ ಇರ್ ತೂದುಪಾರು. ಅಂದು ಆದುಪ್ಪು. ಅವಳು ಜಾಲ್ಟ ಒಂಜಿ ಬ್ಯಾರಲ್ ಪುರ ದೀದಿತ್ತರಬೆ. ಅಂದಿ ತೈಕ್ ದಾನೆ. ರಡ್ಡು ಮುಂಜಿ ನಾಯಿದ ಗಿಂಜಿ ಕೋರಿಲು ಪುರ ನಮ್ಮ ಆಡೆ ಪೋತವರು ಕೊಂಜಿ. ಇಂದು ಅಚ್ಚತ್ ದಾನೆ ತಾಯಿಲರ್ ದಾನೆ. ಅಲ್ಪದೊಂಜಿ ವಿಷಯ ಉಂಡಣ್ಣ, ಅವಳು ಆ ಇವ್ರಿ ಮದ್ಮೆ ಬಂದಿತ್ತು ಹೆಂಗಾನಿ ಮದ್ಮೆ ದಾನಿ ಪಾರ ಆಯ್ತು ಅಂದೆ. ಅಂಚೊಂಜಿ ಇರುವ ದಿನ ಕರಿದಿದ್ದಕ್ಕೆ ತಿಕ್ಕನಾಗ ಕೇಂಡೆ ಬೊಕ ಎಂಚೊಂಡು ನಿನ್ನ ಒಂಜಿ ಸಂಸಾರ ಪುರ ಎಂಚೊಂಡು ಒಂದು ಕೇಂಡೆ. ಹೊಸತ್ತು ಮದ್ಮೆ. ಬೊಕ ಓಡೆ ಪುರ ಪಾರ ಎಂಚೊಂಡು ಒಂದು ಅವು ಇತ್ತೆ ಕೋರ್ಟ್ ಉಂಡು ಉಂಡು. ಓ ಅವು ಅವು ರಡ್ಲ ಬೇತೆ ಬೇತೆ ಆತು ನಾವು ಇರು ಬಂಡರತ್ತ. ಡೈವೋರ್ಸ್. ಅವು ಆತನಿಗೆ ಅಂಚೆನೆ ಇತ್ತದ ಮದ್ಮೆ ಬಾಳ್ವೆಲ್ಲ ಇಜ್ಜಿಂದು ದಾಂಪತ್ಯ ಐಕ್ಯಾನು. ಬಾಳೆ ಒಲ್ತಾಪುನಾಗ್ಲು ಬೇತೆ ಬೇತೆ ಆಯರ್ನ. ಬಾಳ್ವೆ ಇಜ್ಜಿ ಬನ್ನಿ. ಬಾಳ್ವೆ ಅವೇ ಬಾಳ್ವೆ. ಐಕೋಸ್ಕರ ಎಂಕ್ಲಿ ಇಂಚಿನೊಂಜಿ ಕಾರ್ಯಕ್ರಮ ದೀತೀನಿ ದಯಪಲ್ಲೆ ಆದರ್ಶ ದಂಪತಿ ನಿಖಲಂಚಿನೊಂಜಿ ಆದರ್ಶ ದಂಪತಿ ನಕಲಂಜಿ ಸಂದರ್ಶನ ಮಂತದ್ದು ನಿಖಲ್ ಕೊರ್ಪನೊಂಜಿ ಅನುಭವ ದಾಂಪತ್ಯದ ಅನುಭವ ಬೊಕ್ಕ ನಿಖಲಂಜಿ ಸಂದೇಶ ಟಿಪ್ಸ್ ಪೂರ ಕೊರ್ಪರತ್ತೆ. ದಾಂಪತ್ಯದ ಅನುಭವ ಕೊರೋಡ ಬೇತಾಗ್ಲಿ. ಅತ್ತ ನಿಖಲನ್ ಸಂದರ್ಶನ ಮನ್ಪುನಗ ಅವು ಅಕ್ಲೆ ತಿಕ್ಕುನು. ಅಂಚ ಅಂಚ. ಅಂಚ ಅಂಚ ಅವು ಇಂದ ಅಕ್ಲೆ ದೇತೊಂದು ಇತ್ತದ ಯುವ ಜನಾಂಗ ಐಟ್ ಒಂಜಿ ಸಾದಿ ಬೊಲ್ಪ ಆವಡ್ ಬಂದಕ್ಲೆ. ಅಂದ. ಆತೆ ಇಂದು ಇರ್ನ ಬುಡೆದಿ. ಬುಡೇದಿ ಅಲ್ಲಿನ ಟಿವಿದಾಗ ಬರ ಬರ್ಪುನೆ ಅಂದು 5 ಗಂಟೆಗೆ ರೆಡಿ ಆಗ್ತಾಳೆ. ಅಂದೆ. ಕನ್ನಡದ ಎದುರೇ ಇಲ್ಲ ಅಲ್ಲಿ. ಅಂದೆ. ಇನ್ನು ಮಾತ್ರ ಪರಾ ಸ್ಟಾಕ್ ಪುರ ಇತ್ತನೇನು ಪುರ ಮುಗಿಪು ಅಲ್ಲ ಎಲ್ಲೆಟ್ ಎನ್ನ ಹೊಸತ್ತೆ ಬ್ರಹ್ಮಕಲಶ ಹೊಡತ್ತಿ. ಅರೆ ಲಿಪ್ಲಿ ಲಿಪ್ಲಿ. ಇಂದು ಓ ಅಂಬಳೆ ನಾ ಒಳ್ಳ ಅಲ್ಲಿ ನಾಚಿಗೆದಲ್ಲ ಅಲ್ಲಿ. ಲಿಪ್ಲಿ ಲಿಪ್ಲಿ. ಇತ್ತಿಲ್ಲ ಪದ್ದು ಬಂಗಾರು. ದಾದಿ. ನಾ ಓ ಚಿನ್ನು. ಎಂಚೆ. ಓ ಸೌಂಟು. ದಾದಿ. ನಾ ಓ ತಟಕ ಇಂಚು ಬಲ್ಲ. ಏ ಬೆಂಚಿನ ಬಲ್ಲ ಯಾವು. ಬತ್ತೆ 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 ಬತ್ತೆ. ಬಲ್ಲ ಬಲ್ಲ ಬರ್ಪಲ್ ಬರ್ಪಲ್ నాకు ಬತ್ತೆ. ಸಾರಿ ಏನಂಚೂರು ಲೇಟ್ ಅದು ಬತ್ತೇನಾ? ಓ ಸರಿ ಎಂಚ ಲೇಟ್ ಆದ ಬತ್ತನ. ಅಂಚ ತಪ್ಪು. ಅತ್ತ ಇಂಗ್ಲಿಷ್ ಇಂಚಿನ ಪನ್ಪೆರತಿ. ಆ ಕುಲ್ಲೆ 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 ಕುಲ್ಲೆ. ಕುಲ್ಲುಡಿಗೆ. ಉಂಡೆ. ಆರು ಇರು ದಾದಂದಲೆತ್ತೀನಿ. ಓ ಅರೇನ ಪುದರ್ ದಾದಂದಲೆತ್ತೀನಿ ಇರು. ದಾದನ್ ಇಡಮುಟ್ಟ ಸರಿಂದು ಪನ್ಪುಜ. ಅಂಚತಂಜಿ 10 ಇರುವ ಪುದರ್ಲೆತ್ತಾರೆ ಐಟು ಓ ಪುದರ್ ಅಲ್ಲಿ ಬೇಗ ಬತ್ತಲ್ ಜನ ನನ್ನಲ್ಲ ಎತ್ತುಂಡು. ಇರೇ ಬಾರಿ ಮೋಕೆಡ್ ಅಂಚ ಅರೆ ನಾತು ಪುದರ್ಲೆ ಅಲ್ಲಿ ನಾಚಿಗೆದ ಮುತ್ತೆ ಅಲ್ಲಿ. ಅಂದೆ. ಕಾಲ ನಾಚಿಗೆ ಇಂಕಿ ಬರೋಲ್ಲ ನಾಚಿಗೆ. ಪೊರ್ಲದ ದಾಂಪತ್ಯ ತನಿಗಲ ಅತ್ತೆ ಪದ್ಧತಕ್ಕ ಇತ್ತಿನ ಬಂಗಾರ ಪೂರ ಪಾಡಂದು ಬತ್ತಿಲ್ಲ ಕನೆಂಡು ಪೂರ ಬಂಗಾರ ಪಾಡಂದು ಬತ್ತಿಲ್ಲ ಕೊಂಡು. ನಾನು ಮಲ್ಪದ ಕೊರ್ನೆಲ್ಲ ಅಲ್ಲಿ ಪಾಡಿಯಾರನೆ ಅತ್ತ. ಓಹೋ ಬಂಗಾರ ಕೈತಾಪುರ ಅದೇ. ಬಂಗಾರ ಅತ್ತಪುರ ಬೊಚ್ಚಾನ್ ಬುಕಾಲು ಉಲಾಯ್ ಪೆಟ್ಟಿಗೆ ಹಿಡ್ದಿಪ್ಪು ನಗರ ಮನೆಜ್ಜಿ ಕಲ್ಬೇರಿಟ ಮಟ್ಟ ಬೈಚೇರಿ ನಾನು ಅದೇ ಪಂಡ್ರ. ಎಂಚಿನ ಇತ್ತೆ ಒಂದು ಒರಿಜಿನಲ್ ಅತ್ತು ಬುಕ ಒಂದು ಡೂಪ್ಲಿಕೇಟ್ ಒರಿಜಿನಲ್ ಉಲೈ ಉಂಡು. ಪೆಟ್ಟಿಗೆ ಉಂಡು. ಉಂಡು ಕೈತ ಒರಿಜಿನಲ್ ಅತ್ತ ಐಸ್ರ ಇಂದು ಕೆಕ್ಕಿಲ್ದ ಅವಲ ಡೂಪ್ಲಿಕೇಟ್ ಒರಿಜಿನಲ್ ಉಲೈ ಉಂಡು. ಕೆಬಿತ ಪೂರ ಡೂಪ್ಲಿಕೇಟ್ ಒರಿಜಿನಲ್ ಪೂರ ಉಲೈಂಡು. ಒಂದು ಬರಿತ. ಒಂದು ಒರಿಜಿನಲ್. ಒರಿಜಿನಲ್ ಉಂದು. ಬೇತ ಉಲೈ ಉಂಡ ಡೂಪ್ಲಿಕೇಟ್. ಪೆಟ್ಟಿಗೇಡಿ ಪೆಟ್ಟಿಗೇಡಿ. ಅಂಚಗೇನ್ರಿಜ್ಜಿ. ಅವು ಪೆಟ್ಟಿಗೇಡಿಜ್ಜಿ. ಅವಿಜ್ಜಿ ಪೆಟ್ಟಿಗೇಡಿ. ಅಂಚ ಪಣೊಂದು ಬಿಡಗ ಅಂದೆ ಇಂದು ಇತ್ತೆ ವಿಷಯ ಪನ್ಪೆ ಏನಂಜಿ ರಪ್ಪ ಸಂದರ್ಶನ ಪನ್ಪು ನಿಕ್ಲೆನ ರಪ್ಪ ರಪ್ಪ ಉತ್ತರ ಕೊನರು ಇಂದು ಓ ಅಲ್ಪ ಉಂಡತೆ ಅಲ್ಲೇ ಚೇತು ಅಲ್ಪ ಕೆಮರ ಉಂಡು. ಆಡೆ ಬೋಡು ಎಂಗ್ಲು. ಅರೆ ಅರೆ ಬೋಡ್ಚಿ ಕೆಮರ ತೂದು ನಿಕಲ್ ಪಾತಿರೋಡು ಕೆಮರ ತೂದು ಅವು ದಾಯಕ ಪಂಡ ಈ ಟಿವಿ ನಿಕಲ ಮೋನೆ ಜನಕ್ಲೇನ್ ತೂಂದಿತ್ತಿಲ್ಲ ಗೊಪ್ಪುಡು ಏನಂತ ತೂಂದಿತ್ತಿಲ್ಲ ಜನಕ್ಲೇನ್ ತೂಂದಿತ್ತಿಲ್ಲ ಕೆಮರ ಅವ್ರ ಅನ್ನ ಒಂದು ಪುನಃ ನಿಕಲ್ ಅಂಚಿಗೆ ತೂದು ಪಾತಿರೋಡು. ಅಂಚ ಚಾಲು ಸರ್ತ ಕುಳ್ಳು. ಗ್ಲಾಸ್ ನೀರು ಬರ್ತದೆ. ಎಂಕ್ ಪೋಡಿಗೆ ಪುಣಿ. ನೀರು ದಾಯಿ ನಿತ್ರನ ನನಗೆ. ಪೋಡಿ ನಂಚಿನ ವಿಷಯ ದಾಲಿಚ್ಚಿ. ತುಯ್ಯಂಡ ಅಂದು ತುಳ ಅಂಚಿతుಲ. ಪೋಡಿ ನಂಚಿನ ವಿಷಯ ದಾಲಿಚ್ಚಿ. ಅಪ್ಪಗ ಸ್ಟಾರ್ಟ್ ಕೈ ಮುಗಿಲೆ ಫಸ್ಟ್ಗೆ. ಸ್ವಾಮಿ ದೈವ. ಏ ಅಂಚತ್ ಅಂಚತ್ತು ಯಾನ್ ಫಸ್ಟ್ ಸ್ವಾಗತ ಕೊರಪೆ ಅಪ್ಪಗ ನಿಕಲ್ ಮಾತು ರೂಟು ಕೈ ಮುಗಿಯೋಡು. ಈ ವಾರದ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೂ ಮಾತೆರೆಗಳ ಸ್ವಾಗತ. ಈ ವಾರದ ನಮ್ಮ ಹುಟ್ಟುಗುಳ್ಳಿರು ರಾಮಣ್ಣೆ ಬೊಕ ಅರ್ನ ಧರ್ಮಪತಿ ಐನಂಚ ಪದ್ಮಾವತಿ ಅಕ್ಕ ಅಕಲ್ನ ದಾಂಪತ್ಯ ಜೀವನದ ಆದರ್ಶ ಜೀವನದ ಎಡೆಡ್ಡೆ ಸಂದೇಶಗಳನ್ನು ನಮ್ಮ ಇನಿ ಪಟ್ಟುಗ. ರಾಮಣ್ಣ ಇಂಕ್ಲ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಇದೇಗಿಲ್ಲ. ಅಂಚ ಯಾನಿತ್ತೆ ಸುರುಕ ದಾದಕ್ಕೆ ಏನು ಬಂಡ ರಾಮಣ್ಣ ನಿಕ್ಕಲ್ನ ಲವ್ ಮ್ಯಾರೇಜಾ ಅತ್ತ ಅರೇಂಜ್ಡ್ ಮ್ಯಾರೇಜಾ? ಅರೇಂಜ್ ದೇವು. ಅರೇಂಜ್ ದೇವಲ್ಲ ಅರೇಂಜ್. ಅವು ಅರೇಂಜ್ ಆತಿ ನಾವು ಮಂಡ ಹೊರೊರ ಎಂಕ್ಲು ಎಂಕ್ಲಿಗೆ ಆ ಒಂದು ಆದಿತ್ತುಂಡು ನಮ್ಮ ಇಲ್ಲದಕ್ಲು ದಾದವನ್ ಬೇರೆ ಎಂಕ್ಲು ತೀರ್ನಾದ ಅರೇಂಜ್ ಅರೇಂಜ್ ಇದು. ಅಂಚತ್ತು ಬನ್ನಿಯನ್ ರಾಮಣ್ಣ ದಾದ ಗೊತ್ತುಂಡೆ ಅರೇಂಜ್ಡ್ ಮ್ಯಾರೇಜ್ ಪಂಡ ಈ ಲವ್ ಮಲ್ತ್ ಮ್ಯಾರೇಜ್ ಐನ ಅತ್ತು ತೂದು ಇಲ್ಲದಕ್ಲು ತೂದು ಮದ್ಮೆ ಐನ ನಿಕ್ಕಲು. ಅವು ತೂದೆ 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 ಮುಖಂದೂರ ಪಿದಾಯಿ ಬರ್ಪನ ಲವ್ ಮಲ್ಪೆರ ನಾಚಿಗೆ ಮುದ್ದೆ ಬಾರಿ ಮೋಕೆ ಇರಡು ಅಂಚ. ಬಕ್ಕ ರಾಮಣ್ಣ ಈ ಮದಿಮೆ ಅದು ಏತು ವರ್ಷ ನಿಕ್ಕಲ? ಎಂಗ್ಲಂಜಿ 10 ವರ್ಷ 12 ಏನಾದ್ರು ತುಂಬ ಆಟನ 10 ವರ್ಷ 12 12 ಎಂಚಿನ 12 ಕರಿನ ವರ್ಷ ಕುದ್ರೋಳಿ ಗವನಿನಲ್ಲೇ ತಂಬೈನ ಪಿಲಿಪುರ ತುಯ್ಯಾರ. ಅವು ಚೌತಿಗತ ಚೌತಿ ಪಿಲಿ ನವರಾತ್ರಿ ಕುದ್ರೋಳಿ ಇದು ಚೌತಿಗ ನವರಾತ್ರಿ ಗತೆ ನವರಾತ್ರಿಗೆ 9 ದಿನಲ ಪೋಯಿ ಬಂಡದು ಆ 9 ವರ್ಷದ ನೆನಪುಗು ಈ ರಲ್ಪ ಬಂಡಿನಿ ಬರ್ಪು ನಡೆದು 10ನೇ ವರ್ಷಕ್ಕೂ ನಮ್ಮ ದಶಮಿಗೆ ಬರ್ಕಂದು ಬಂಡಿ ನಡತ 10 10 ವರ್ಷ. ಕಂಗ್ರಾಚುಲೇಷನ್. ಕರಡಿ ದೇಶಲ ಎತ್ತು. ಕಂಗ್ರಾಚುಲೇಷನ್ ಪಂಡ ನಿಕಲ್ 10 ವರ್ಷ ಆಡತ್ತೆ ಮದ್ಮೆ ಅದು ಐಕೊಂಜ ನಾನು ವಿಶ್ ಮಂತೀನಿ ಶುಭಾಶಯ ಪನ್ನಿ. ಬಸ್ ಮದಿಮೆಗೆ ಬೈತೆ ಇತ್ತು ನಾನು ಇವತ್ತಿನ ಕವರ್ ಅಲ್ಲ 10 ವರ್ಷ ಅದು ಭಾರಿ ಸೊಪ್ಪು ಸಂಸಾರ ನಿಕಲ. ಇಂದು ರಾಮಣ್ಣ ಈ ದಾಂಪತ್ಯ ಜೀವನ ಇತ್ತ 10 ವರ್ಷಡು ನಿಕಲ 10 ವರ್ಷದ ದಾಂಪತ್ಯ ಜೀವನ ಶೋಕುಡು ಬೋಡಂಡ ಅನ್ಯೋನ್ಯತೆ ಬೋಡು. ಈ ಅನ್ಯೋನ್ಯತೆ ಬಗ್ಗೆ ದಾದ ಪನ್ಪರಿ. ಅನ್ಯೋನ್ಯ ಅನ್ಯೋನ್ಯತೆ ಗಡಿ ಗಡಿ ಪನ್ಪೋಚಿ. ಅನ್ಯೋನ್ಯ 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 ದಾದಾ ಪುಂಡ್ರಮ್ಮ ಹೊರ cut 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 ಹೊರ ಕಟ್ ಎಂಚಿನೇ ದಾದನ್ ರಮಣ ಇಂದಿತ್ತೆ ತೋಚುವ. ಓ ಅಜ್ಜಿ ಜನ್ ಕಟ್ ಮನ್ಪೆರ ಬಂಡೆ ಆತ ಬಂಗದ ಪುರ ಪನೋಚಲ್. ಅನ್ಯೋನ್ಯತೆ ಬಂಗಾಣತೆ ಸರಿ ಬುಡ್ಕವು ಅವು ಆ ವಿಷಯನೇ ಬುಡ್ಕ ನಮ್ಮ ಅಪ್ಪಗ ಕುಡಂಜಿ ಸ್ಟಾರ್ಟ್ ಸ್ಟಾರ್ಟ್. ರಾಮಣ್ಣ ಇತ್ತೆ ಈ ರೀತಿ ಫಸ್ಟ್ ಪೊಣ್ಣು ತೀಯರ ಪೋಯರ್ ಅರ್ನ ಇಲ್ಲಡೆ ಪದ್ಮಾವತಿ ಇಲ್ಲಡೆ ಪೊಣ್ಣು ತೀಯರ ಪೋಯರ್ ಇದು ದಾದ ತೂದು ಪೂರ್ಣಿ. ഞാൻ പണ്ട് ಸುರುಕು ಬೂಟ್ಸ್ ವಾಡನ್ನು ಹೋಯ್ನೆ ಎಂಗ ಅಭ್ಯಾಸ ಇಜ್ಜಾರು ಪೊನ್ನಗ ಮುಕ್ಕಲ ಇಲ್ಲದೆ ಇದ್ರು ತಾರದ ಗುಂಡಿ ಐಕ್ಯ ಪೂರ್ಣಿ ಅಂತ. ഞാൻ ಅಂಚತ್ತಿಗೆ ಎನ್ನಿ ಇತ್ತೆ ಆನಿ ಪೂರ್ತಿನಿ ಈರಾ ಎಂತೆ ಎಂಕ ಈರು ಪೂರ್ತಿನಿ ಗೊತ್ತಿಜ್ಜಂಡು ಮಾತೆರ್ಲ ಬಲ್ತೊಂದು ಹೋದು ದೆರ್ತದ ಹೋಗಿನ ತೂತೆ ಈರು ಪೂರ್ತಿನ ഞാനേ നിന്നോട് പണന്തിന് ಕೈ ಓಲ ನನ್ನ ಕ್ಯಾನ್ಸಲ್ ಮಲ್ತಂಡ. ರಾಮಣ್ಣ ಯಾನ್ ಅಂಚಕ್ಕೆ ನತ್ತು ಇತ್ತೆ ಪೊಣ್ಣು ತುಯರ ಪೊನ್ನಗ ಪೊಣ್ಣನ ವಾ ಗುಣ ಒಂಜಿ ಪೊರ್ಲು ಓ ತೂದು ಈರಾರಿ ನಿಷ್ಠ ಮಂತಿ ನಿನ್ ಗುಣ ಒಣಸು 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 ಪಕ್ಕ ಪದ ಪದ ಅಂಬಲ್ ಪದ ಪದಪ್ಪ ಪಂಡ ಆ ಸಿಂಗಿಂಗ್ ಮನ್ಪೆರಾರು ಯಾನ ಐಕೆ ಪೂರ್ಣಿಯಪ್ಪ ನಿಜ ನೋಡುಂದಂಡ ಅಂದೆ ಎಂಚಿನ ಮದ್ಮೆ ಆಯ್ನೆಡ್ದು ಬೊಕ್ಕಲಾತಿ ಅಲ್ಲೊಂಜಿ ರಾತ್ರಿ ಒಂಜಿ ಜಪ್ಪುನಗ ದುಂಬು ಒಂಜಿ ಪದ ಬಂಡಿಜಿನ ಎಂಗ್ ನಿದ್ರೆನೆ ಬರಂದು. ಆ ನಮ್ಮನೆ ದಂಜಿಸ್ವರ. ತಾಯಿಗೆ 500 ಬೇಡಿ, ನಮ್ಮ ಅತ್ತೆ ಆನಂದೇನು ಪಂಡ್ರೆ ಬಲ್ಯಾಣ ಎಂಕ್ಲ ಇಲ್ಲದ ಗುಟ್ಟು ದೇಶ. ಅವು ಎಂಗ್ಲ ಸಂದರ್ಶನ ಪೂರ ಬೋಡು. ಕಿರಿಕಿ ಪೋನಾಗ ಇಂಕ್ ಪಂಡಿದ್ಲ ಪೋಂಡು. ಅಪಗ ಪದ್ಮತೆಕ್ಕ ಸಿಂಗಿಂಗ್ ಮನ್ ಪೇರು. ಬೇಡಿ. ಸಿಂಗಿಂಗ್ ಮನ್ ಪೇರು ಇರತ್ತೆ. ಸ್ವಿಮ್ಮಿಂಗ್ ಮಲ್ಪ ಜಾಲೆ. ಅವು ಬರ್ಪಜ ಅವನ ಅಳ್ಳಿಡತ ಅವಳು ಪುರ ಈ ತುದೆಕ್ಕಲು ಪುರ ಇಪ್ಪುನತ. ಅಂಚತ್ರ ಮಣ್ಣ ಇಂದು ಪದ ಪನ್ಪಿರತೆ. ಪದ ಪದಕ್ಕೆ ಅನ್ಪುರ್ನಿ. ಅಪಗ ಇನಿತ ಎಂಕಲ್ನ ಈ ಕಾರ್ಯಕ್ರಮಡು ಎಂಕ್ಲ ಒಂಜಿ ವಿಷಯ ಗೊತ್ತಾಂಡು. ಪದ್ಮತೆಕ್ಕ ಶೋಕುಡು ಪದ ಪನ್ಪಿರ್ ಬಂದು. ಅಂಚದ ಎಂಕ್ಲೆ ಕಾರ್ಯಕ್ರಮಗೋಸ್ಕರ ಎಂಕ್ಲ ಚಾನೆಲ್ಗೋಸ್ಕರ ಈರೊಂಜಿ ಪದ ಪನೋಡಿ ಎಂಕ್ಲೆಗೋಸ್ಕರ. ಪನ್ ಪನ್. ಯಾನು ಇಜ್ಜಿ ಅವು ಇಜ್ಜಿ ಅಂತ. ಏ, ಅವು ಇಜ್ಜಿ, ಅವು ಇಜ್ಜಿ. ತಾಯಿ ಪಂಡಿಯರು. ಪಣ್ಣು ಬರ್ಪಿ ತಿಂಗಳು ಇನ್ನು ಕುಟುಂಬದಾಗಲು ಟಿವಿ ಎದುರುಗಳು ತೂವೇರವ. ಪದ್ಯ ಬಂದ್ರೆ ಬಲ್ಲೆ. ಪಣ್ಣು ಹೆಂಗ್ ಓಡೋದೊಂಜಿ ಪಣ್ಣು ಆನ್ ಪಂಡತ ಅಂಚನೆ ಪಣ್ಣು. ಆನಿ ಮೇರೆ ಇರೇನ್ ತುಯೇರ ಬನ್ನಗ ಪಂತಿನ ಪದನೆ ಪಲ್ಲೆ. ಆ? ಎಂಕ್ಲೆಗ್ಲ ಒಂಜಿ ಗೊತ್ತಾವಡು. ಅವು ಒಚ್ಚು ಅವು ಕೇಂದ್ ಕೇಂದ್ ಬೋರ್ ಹಾಪುಂಡು. ಈ ಬೇತೆ ಪಣ್ಣು ಬೇತೆ ಪಣ್ಣು ಪಣ್ಣು. ಬೇತೆ, ಆ, ಅಲೆ, ಆ. ನವಿಲೇನೋ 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 ಕುಣಿಬೇಕು, ಕೋಗಿಲೆಯ ಹಾಡಬೇಕು, ಅಪ್ಪನ ದುಡಿಬೇಕು, ಅವ್ವನ ಹಡಿಬೇಕು. ಅದಲಿ ಬದಲಿ ಆಗೋದೆ ಕಲ್ಲಿನ ಕೋಳಿ ಕೂಗುತ್ತೈತೋ, ಲೋಕಕ್ಕೆ ಪ್ರಳಯ ಆಗುತ್ತೈತೋ. ನವಿಲೇನೋ. ಬಾರಿ ಖುಷಿ ಆತನು, ಬಾರಿ ಖುಷಿ ಆತನು, ಬಾರಿ ಖುಷಿ ಆತನು. ಇವಾಗ ಜಾಸ್ತಿ ಪನ್ನೀರ್ಲ ಪನ್ಪಾಯಲ್ಲೇ ಬೊಕ್ಕಕ್ಕೆ ಬೋಡತ್ತ. ಬಾರಿ ಖುಷಿ ಆತನು ರಾಮಣ್ಣ. ಈರು ನೇನು ತೂದು ಬೂರ್ನತೆ. ಓ. ನೇನು ತೂದು ಬೂರ್ನಿ. ಅಯ್ಯೋ ತಪ್ಪ. ಒಂದೇ ಪೊರ್ತು ಯಾನಕ್ಕೆ ಏನೊಂದು ಯಾನ್ಲ ಬೂರ್ವೆ. ಓ. ಅತ್ತು ಯಾನ್ಲ ಬೂರ್ವೆ ಅಂದು. ಹ. ಎನ್ನ ಬಿಡಿ. ಅಂಚದು ಇತ್ತೆ ಈತ್ನೇಟ. ಇದು ಮುಟ್ಟ ಗುರು ಕಿರಣ್ ಗೊತ್ತಾಯ್ತು ಏಪಲೆ ಪುಟ ತೀರಿ. ಬಲ್ಲೆ ಜಾಲುಗಡ ಪೆರ ಬಿಡ್ಬುಜಿ ಪೂಲೂರು ಪೋತು ಪದ ಮಂಡದ ಬೊಕ್ಕ ಇಲ್ಲಲ್ಲಿ ಇಂಕು ಬಿಟ್ಟಿದ್ದಾರಲ್ಲ ಕಾರಣ. ಆರೊಂಜಿ ವೇಳೆ ಲೆತ್ತಿರಂದೆ ಬನ್ಕ ಇರೇನ್ ಬುಡ್ದು ಯಾನ್ ಪೋಪೇಣ. ಅದು ಪೋವಾಯ ಅಂಡ್ಲ ಆರ್ಲೆತ್ತಿರಂದ ಇಂಕು ಧೈರ್ಯ ಬಾರ್ಲ ಅಂತ. ಇದು ಸರಿ ರಾಮಣ್ಣ. ಅಪಗ ಇತ್ತೆ ಮದ್ಮೆಯನ್ನು ಸುರುಕು ಒಂಜಿ ಕಂಡನಿ ಬಡಿದಿ ಹೊಸ ಕಂಡನಿ ಬಡಿದಿ ಒಂಜಿ ಹನಿಮೂನ್ ಪೋಪುನ ಕೆಲವು ಉಪ್ಪುಂಡತೆ. ನಿಕ್ಕಲೇಟ್ಲು ಉಪ್ಪು ಬಂದು ಏನನ್ನದೆ ದೂರ ಪೋತಾರೆ. ಭಾರಿ ಖುಷಿ ಉಂಡು ಒಂಜಿಗೆ ಎನ್ನ ಹನಿಮೂನು ಹನಿಮೂನ್. ಆಯ್ತು ಸಾಹೇಬ್ರಗೆ ಎಂದ. ಎಂಚಿನಗೆ ಐನೂರು ಪನೊರ್ಚಿ. ಓ. ಸಿಕ್ಕ. ಅವೇನು ಪೂರ ಬಂದ್ರೆ ಅಜ್ಜಿ ಹೋಯ್ನ ಮಾತ್ರ. ಒತ್ತು. ನಾನಿ ಪೋಯಿನ ಐತ ವಿಷಯ ಮುನಿ ಈ ಕುಲ್ಲು ರಾರಿತ ಕೇಂದ್ರತ. ಪನ್ನಡು ಪನ್ನಡು. ಆರಂಜಿ ಈ ಸರ್ತ ತುಲ್ಲ ಟಿವಿನೇ ತುಲ್ಲ. ಕೆಮರ ಕೆಮರ ತುಲೆ ಕೆಮರ ತುಲೆ ಕೆಮರ ತುದು ಬಲ್ಲೆ. ಕ್ಯಾಮರಾನ? ಅಲ್ಪ. ಟಿವಿ ಇತ್ತು. ಜೀವಿಜ್ಜಿ ಕೆಮರ ಕೆಮರ. ಅವನ ಮಾತು ಓಡ್ಬೇಕ. ಬೊಕ್ಕ ಹನಿಮೂನದೊಂಜಿ ವಿಷಯ ಇರು ನನ್ನ ಅಪ್ಪಗನೆ ಎಂಕ್ಲೆಗ್ ವೈಮನಸ್ ಬರ್ಪುನ ಎತ್ತುಂಡು. ಫಸ್ಟಿಗೆ ಆತಿ ಭಿನ್ನಾಭಿಪ್ರಾಯ ಎಂಕ್ಲ. ತಾನೆ. ಬಲಿಗ್ ಕನ್ಯಾಕುಮಾರಿ ಪೋಡು ಆಟ, ಎಂಕ್ ಊಟಿಗೆ ಪೋಡು ಎಂಕ್ ಆಟ. ಆತ ಮಲ್ಪ ನನ್ನ ಬಲ್ಲಿನ ಆ ಮನಸ್ಸು ಕೊಂಚ ಅಡ್ಡಿ ಬತ್ತಂಡ ಎನ್ನ ಮನಸ್ಸಿಗೆ ಆಲ ಅಡ್ಡಿ ಬತ್ತಂಡ ನನ್ನ ವೈ ಮನಸ್ಸು ಅದು ಈರು ಬಂಡಿನ ವರ್ಷ ಎಂಚಿನ ಡೈವೋರ್ಸ್. ಅವು ಅವನ ಒಚ್ಚಿ ಬಂಡಿದ್ದು ಬೊಕ್ಕ ಅವು ಕೊಂಚ ಒಪ್ಪಂದ ಅದು ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಹನಿಮೂನ್ ಮಾತ್ರ ಮುಗಿತದ ಬತ್ತ. ಅಂದೆ ಅದೇ ಅರೆ ಕನ್ಯಾಕುಮಾರಿಗೆ ಇರೆ ಊಟಿಗೆ ಬೋಡು. ಅಂದಂದೆ ಅವೆ. ಎಂಕುಲು ದೂರ ಪೋಯಿನಿ. ಎಂಕ್ಲು ಪೋಯಿನಿ ಮಣ್ಣ ಆಲು ಕನ್ಯಾಕುಮಾರಿ ಬಾಲಿ ಆನು ಊಟಿಗೆ ಬಾಯ್ ಅತ್ತೆ ಬಾರಿ ಸೋಕು ಬಂಡ ಅವು ಏರೆಗ್ಲ ಅಂಚಿನ ಯೋಗ ತಿಕ್ಕಂದು ಅಂಚ ಅಲ್ಲಿಗೆ ಒಂಜಿ ಐಟ್ ಸಮಾಧಾನ. ಈ ನೆಂಚಿನ ಗಾಡಿ ಗಾಡಿ. ಮಾನಿ ಪೋಯಿನ ಇವತ್ತು ಅಲ್ಪದ ಬಂಡೆ ಯಾನ್ ಮುಲ್ಪದ ಬಂಡೆ ಆತಿ honeymoon. ಬಾರಿ ಶೋಕದ ನಿಮ್ಮನತೆ. ಹೌದಪ್ಪ. ಈತಿನೇಟ ಎಂಕಲ್ ಖಾಲಿ ರಾಮನಡ ಮಾತ್ರ ಕ್ವಶನ್ ಗೆನ್ನಿ ಇತ್ತೆ ಪದ್ಮತೆ ಅಕ್ಕಡ ಕೆಲವು ಕ್ವಶನ್ ಪುರ. ಪಣ್ಣು ಪಣ್ಣು ಕೆನ್ನೆಗೆ ಬಂಡಾವು. ಯಾನೊಂಜಿ ಗ್ಲಾಸ್ ನೀರು ಬರ್ತೋರ್ಪೆ. ನೀರು ಇದೇ ಬಲ ಈ ಆಲ್ ಬಂಡ 5 ಗಂಟೆ ಹಿಡ್ದು ಕನ್ನಡಿದ ಎದುರು ಕುಲ್ಲದಲ್ಲ ಅಂತ ಚಾಲ ಬರ್ತು ಚಾಲು ನಿಖಲೊಂಜಿ ಮುಗಿಯಾಡು ಓಡಿಚ್ಚಿರ್, ಕೆಮರ ಓಡಿ ಪಾತೆರ್ನ. ಬಚ್ಚಿ ನಾನು ಬಂಡಿಲ್ಲ ಕಣ್ಣಿ ಪಣ್ಣು ಪಾತೇರೊಂದು ಪೋ. ಕೋಡಿಗೆ ಪುಣ್ಯ. ಓ. ಒಂಜಿ ದೈವಗು ಪೂ ಎಣ್ಣಲ ದೈವಗು ಪೂ ಎಣ್ಣಲ ಓಡಿ ಹೋಗು ಸ್ವಾಮಿ ದೈವಲೆ ಓವೇ ಕುಂದು ಬರತ್ತೆ ಬರಂದಲೇಕ ಕಾತೊಲ್ಲೆ. ಒಂದ್ ನಿಮಿಷ ಪೂ ಬೊಳ್ಳಿದಗನು ಬಂಗೋಡುಲ್ಲ ಅಂತ ಅಲ್ಲ ಬಂಗಾರದ ಉಂಟು. ನಾನು ಬಂಗಾರದ ಎಣ್ಣೆ ದಾಂಡು. ಬಂಗಾರದ ಎಣ್ಣೆ ದಾಂಡ. ರಾಮಣ್ಣ ಕೈ ಮುಗಿಯಂದು ಬರೀತೀರಿ. ಹೌದಾ ಇವಾಗ ಒಂಜಿ ಎಣ್ಣೆ ಅದು ಪೋಟಿಗೆ ಆಪುಂಡೊಂದು ಇರ್ನ ಪೋಟಿಗೆ ಒಂಜಿ ಟಿವಿ ತೆತ್ತುದೆ. ಬಂಗಾರದ ಇತ್ತೆ ಇರಡ ಕಂಡ ನೀನು ಬೊಡೆದಿ ಎಂಚ ತೂವೋಡು. ಪದ್ಮತಕ್ಕಗೆ ಕ್ವಶನ್ ಅರ್ಥ ಆಯ್ಚೆ ಬಂದಾಂಡು. ಕಂಡ ನೀನು ಬೊಡೆದಿ ಎಂಚ ತೂವೋಡು ಪದ್ಮತಕ್ಕ. ಅರೆ ಅರ್ಥ ಆಯ್ಚ ಅಂದು ಕಂಡ ನೀನು ಎಂಚ ತೂವೋಡು. ನಮ್ಮ ಅರ್ಥ ಅಂಡ್ರೆ ಅಡ್ಡು ಸರ್ತಿದ್ವಿ ಅಲ್ಲ ಅರ್ಥ ಆತ ನಿಂಕ್ ಅಂಚ ಬಣ್ಣತ್ಯಾನು ಇಂದು ಕಂಡ ನೀನು ಬೊಡೆದಿ ವಾ ರೀತಿ ತೂವೋಡು ಎಂಚ ಒಟ್ಟುಗು ವಾ ರೀತಿ ತೂವೋಡು. ಅವು ಪುರ ಎಂಚಿನ ಯಾನೇರ ನೆಂಚದೂರು ನರೆ ಗೊತ್ತು ನದಿ ಉಡವನ್ ಅತಿ ವಾ ರೀತಿ ತೂವೋಡು. ಚೆಕ್ಕ ಅವು ಪಂಡಿನ ನನ್ನ ಬಾಕಿದಾಗಲು ಅಂಚನೆ ತೂಂಡ ಬಂಗಾವ ಬ್ಯಾಕ್ಲಾಕ್ಲು ಅವು ಎಂಚ ತೋಡು ಬಂಡ ಪನೋಡೆತಿ ಪನೋಡೆ ಅವು ನಮ್ಮೊಂಜಿ ಇಲ್ಲಲೆ ಮಾತೆಲ್ಲ ಒಟ್ಟು ಗೊಪ್ಪುನಗ ನೀ ಮೆಗ್ಗಿ ಪಲ ಏನು ವಾ ಮೋಕೆಡ್ ತೂಪನ ಅಂಚಂಜಿ ಕಂಡನೆಲ್ಲ ತೂ. ಸರಿ ಅಪ್ಪಗ ಇತ್ತ ಕೆಲವೇರು ಕಂಡನ್ನ ಪುದರ್ನ ಪನ್ಪುಜೇರು ದುಮ್ಮುದ ಕಾಲದ ಅಂಡ ಇತ್ತದಕ್ಲು ಕಂಡನ್ನ ಪುದರ್ ಪಂಡದೇಲೆಪ್ಪು. ಇಜ್ಜಪ್ಪ ಅವು ಮಾತ್ರ ಸುಳ್ಳು ತತ್ತಿದಿಲ್ಲ ಇಡೆ ಮುಟ್ಟ ಒಂಜಿ ಪಾತೆರಜ್ಜಿ ಲೀಜರ್ good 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 ದಯಪಂಡ ಹಿರಿಯಕ್ಲು ಬಂದೇರೇನಡ ತತ್ತದಲ ಮಗ ಕಂಡರಿನ ಪುದರಂಜಿ ಪನೊಚ್ಚಿಂದು ದೇವರಿಗೆ ಸಮಾನ ಈತನೇಟ ಬಂತಿಜರಿ ಕೇಳ ಎರಡ ಪಂತೆ ಇಜ್ಜಪ್ಪ ಐಟೊಂಜಿ ಕಂಟ್ರೋಲ್ ಮಲ್ತಲ್ ಕಂಟ್ರೋಲ್ ಇಜ್ಜಂದಿನ ಎಂಕ ಆ ಮಾಲೆ ಬೋಡು ಈ ಮಾಲೆ ಬೋಡು ಐಟ್ ಕಂಟ್ರೋಲ್ ಇಜ್ಜಿ ಕಂಡನ್ನ ಪುದರ್ಡ್ ಮಾತ್ರ ಬಾರಿ ಕಂಟ್ರೋಲ್. ಇಂಕೊಂಡ್ ಡೌಟು ಇತ್ತ ಇಲ್ಲಡೆ ಮಿನಿಯರ್ ಅಂಡ ಬರ್ಪಿರು ಮೇರ್ ಇಜ್ಜಿರ ಟೈಮ್ ಮೆರ್ನ ಪುದರ್ ಕೇಂಡ ಈ ರೆಂಚ ಪನ್ಪರ್ ಐಕ್ಕದಲ್ಲ ಮಲ್ಲ ವಿಶೇಷದಲ್ಲಜ್ಜಿ ಬತ್ತಿನಗಲ್ಡ ಪನ್ಪುನು ಎನ್ನ ಕಂಡನ್ನ ಪುದರ್ ದೇವೇರ್ನ ಪುದರಂದು. ದೇವೇರ್ನ ಪುದರ್ ದೇವೇರ್ ಮಸ್ತುಲ್ಲ ಇರುತ್ತೆ ಏರ್ನ ಅಂದು ಐಕೆ ಮೇರ್ನ ಪುದರ್ಗೂ ಪ್ರತ್ಯೇಕ ಉಂಡು ಯಾ ನಕಲ್ಡ ಫಸ್ಟ್ಗೆ ಪನ್ಪುನು ಎನ್ನ ಕಂಡನ ಅಯೋಧ್ಯದ ದೇವೇರ್ನ ಪುದರಂದು. ನಾನು ಏಕಪತ್ನಿ ವ್ರತಸ್ಥೇತ. ಅಯೋಧ್ಯದ ದೇವೇರು ಅತ್ತಿ ಅಕ್ಲೆಗೆ ಅರ್ಥ ಆಯ್ತು ಬನ್ಕ ಅಯೋಧ್ಯೆ ದೇವೇರ್ ಬಣ್ಣ ಕೃಷ್ಣನ ಏನು ಕೃಷ್ಣತ್ತು ಗಣಪತಿ ಅತ್ತು ರಾಮೆ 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 ಇತ್ತೆ ಬಂಡಾರು. ಸಾರಿ ಅವೇ ದೈವಗ ಕುಡಂಜಿ ಪೂ ಎನ್ನುಡ ತಪ್ಪಂಡ ಬಚ್ಚಿ ಬಚ್ಚಿ ಎನ್ನ ಪುದರ್ ನಾಲ್ ಸರ್ಜಿ ಬನ್ನಿ ದೈವ ಗಡಿ ಗಡಿ ಎನ್ನೊಚ್ಚಿ ಈ ಕಂಡನಿ ಬದುಕಿದ್ಲ ಸೈತಿಲೆ ಕಣ್ಣಿ ಪದ್ಮದಕ್ಕ ಅಣ್ಣ ಈ ರೊಂಜು ವರ್ಷ ಬಿಡ್ತು ಹತ್ತು ವರ್ಷ ನಾನು ಈ ವರ್ಷ ಲಾಸ್ ಇಡ್ಲೊಳ್ಳೆ. ಮೇರಿ ಎಂಚಿನ TV camera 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 ಇಂದು ಪದ್ಮದಕ್ಕ ಈ ಈತ್ರೇಟ ಮೇಲೆ ಕೋಪನೆ ಬಂತಿಜಾರ ಕೋಪ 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 ಇಡ ಮುಟ್ಟ ಮಲ್ತಿಜಿ ಇರ್ನೊಂಜಿ ಪ್ರಶ್ನೆಗೆ ನನ ಮಲ್ಪೋಡ ಇಜ್ಜಿ ಪದ್ಮದಕ್ಕ ಈತ್ರ ಕೋಪ ಅಂತಿಜಾರು ಯಾನೆರಡು ಈತ್ರೇಟ ಕೋಪ ಬಂದು ಮಲ್ತಿದ್ದು ಪಾತೆರಡು ದಿನ ಇಜ್ಜಿ ಅತ್ತೆ ಒಂಜಿ ವೇಳೆ ಯಾರು ಲೇಟ್ ಅದು ಬತ್ತೀರಿ ರಾತ್ರಿ ಮಿನಿ ಅಪ್ಪ ಇರ ಕೋಪ ಪೂಜಾ ಆರ್ ಏತು ಸಮಯದಿಂದ ಲೇಟ್ ಆದ ಬರ್ಪಿನಿ ಗೊತ್ತುಂಡ ಒಂಜಿ ದಿನ ಅಲ್ಲ ಎಂಕ್ ಕೋಪ ಹೋಯ್ದ ಕೇಳಿ ಪಲ್ಲೆ ಕೋಪನೆ ಬರ್ಪು ಏತೇ ಲೇಟ್ ಆದ ಬರಡಿ ದಯಬಣ್ಣಿ ಆ ಮಣ್ಣ ಗಾಲ್ ಜೆತ್ತಿಪ್ಪಲ್ ಮಣ್ಣದನಿಗತ್ತ ಬರತ್ತು ಓದುಪು. ಅತ್ತೆ ಎಂಕ್ಲಿತ್ತೆ ಯಾನೊಂಜಿ ಪನ್ಪುನಿಡ ಇತ್ತೀರೊಂಜಿ ಆಕ್ಟ್ ಮನ್ಪೋಡು ಇರು ಕೋಪ ಬತ್ತಲಿತ್ತೆ ಮೇರ್ ಲೇಟ್ ಅದು ಬತ್ತೀರಿ ಇರೋ ಕೋಪ ಬತ್ತಂಡು ಆ ಕೋಪಡರೆ ಒಂಜಿ ನೆರ್ಲೆಗೆ ಹಾ ಅಂದು ಒಂಜಿ ಬಾಕಿ ಇತ್ತಂಡಿ ಎಂಕ್ ಈರ್ನ ಎದುರೇ ಒಂಜಿ ಪೆಟ್ಟು ತಿನ್ಪೋಡು ಒಂಜಿ ಬಾಕಿ ಇತ್ತು. ಮೋಕೆಡೆ ಎಪ್ಪುನ ತೇಪಲ ಒಂಜಿ ಕೋಪ ಎಂಚ ಉಂಡು ತೂಕಂದ ಆತೆ ಎಂಕೋಲ್ ಹಾಕ್ಯಂಡ ಅಕ್ಲೇಟ ಬಲ್ಲ ಕಟ್ ಮಾಡ್ತಾರೆ ಅವು ಎಂಕಲ್ ಬೊಕ್ಕ ತಿದ್ದಿರುಂಡು ಎಡಿಟಿಂಗ್ ಮನ್ಪೆರುಂಡು ಇತ್ತೆ ಎಂಚಿನರಿಗೆ ಕೋಪಡ್ ಕೋಪಡ್ಗೆ ಯಾರು ಲೇಟ್ ಅದು ಬೈದೇರು ಇರ್ ಕೋಪಡ್ ಅಡಕೇನು ದಾನೆ ಲೇಟ್ ಹಾ ಇರ್ದಾನೆ ಲೇಟ್ ಆಯ್ತು. ಹೌದಾದ ಕೋಪ ಹೌದಾದ ಕೋಪ ಅವೇ ಬರ್ಪು ಚಿಂತಲ್ಲಿ ಇಂಚು ಕೋಪಡ್ ಕೇಳೇ ರಂಜಿ ತಾನೇ ಲೇಟ್ ಇತ್ತೆ ಇರ್ ಕೇಳದೆ ಬಿಡ್ಬಿದ್ದಾರೆ. ಇದ್ಯಾನ ತೋರ್ ಪನ್ನಿಗೆ ಏನಿರ ಕೇಳ್ತಿ ಎಂಕ್ ಪಲ್ಲಿಗೆ ಏನಿರ ನನ್ ಕೋಪ ಉಂಡ ಏನು ನಾನು ನನ್ನ ಲೇಟ್ ಆದ ಬರ್ಪುಜಿ ನನ್ನ ಮನದಲ್ಲಿ ಕಾಂಡೇನೆ ಬರ್ಪೆ ಮಲ್ಲೆ ಬುಡ್ಕ ಬುಡ್ಕ ಕೋಪ ಬರ್ಚಿ ಕೋಪ ಬರ್ಚಿ ಬುಡ್ಕ ಏನು ಐಜಿ ಜವೇನ್ ಕೇನು ಜವು ಬುಡ್ಕ ಬುಡ್ಕ ಅಲ್ಲಿ ಎಲ್ಲಿನ ಅಪ್ಪೆಲ್ಲ cool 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 ಇಂದೆ ಕ್ಯಾಮರಾ ಉಂಡು ಕ್ಯಾಮರಾ ಉಂಡು ಕ್ಯಾಮರಾ ಉಂಡು. ಅವೇನು ಪೂರ ಎಡಿಟಿಂಗ್ ಮಂತ ಬಕ್ಕ ಕಟ್ ಮಾಡ್ಬೇಕು ಎಂಕಲು. ಇಂದೇ ಪದ್ಮದಕ್ಕ ಕುಡಂಜಿ ಈ ಕಣ್ಣನ ನಕ್ಲೆಡ ಬೊಡಿ ದಿನಕ್ಲು ಕೆಲಸ ಮನ್ಪೋಯ್ ಅಲ್ಪ ಅಲ್ಪ ಜೋಕ್ಸ್ ಪೂರ ವರ್ಪುಂಡು. ಕಣ್ಣನ ನಕ್ಲೆಡ ಕೆಲಸ ಮನ್ಪೋನ್ ಬೊಡಿ ದಿನಕ್ಲು. ಬೊಡೆದಿ ಕಂಡನಡೆ ಕೆಲಸ ಅಲ್ಪವನು. ಅಲ್ಲಿ ಅಲ್ಲಿ. ಏಪಲ ಕಂಡನಡೆ ಕೆಲಸ ಅನ್ಪರೆ ಬಲ್ಲಿ. ಹೌದೇ? ಕಣ್ಣಡಿ ಬಂಡ ಏರು ಪಾಪ ದೇವರಿಗೆ ಸಮಾನ. ಇಂಚಿದ್ರು ನೀ ದೈವ ಸ್ವರೂಪಿ ಕಂಡನಡನೆ ಬೇಲೆ ಮನ್ಪವನು ಬಂಡ ಇಡೀ ದಿನ ಪಾಪ ದೊಂಬುಡು ಬೆಂದು ಬರ್ಪುನು. ಕೂಡ ಬೊಡೆದಿ ಮುಲು ಬೇಲೆ ಅಲ್ಪವಡ ಇಲ್ಲಲೆ. ಅತ್ತೆ. ಯಾನು ಒಂಜಿ ದಿನ ಅನ್ನಲ್ಲ ಮೇರೆಡ ಬೇಲೆ ಅಲ್ಪಲೇನು ಬಂತೇನಾ? ಒಂಜಿ ವಿಷಯ ಗೊತ್ತುಂಡ? ಆರ್ ಬಯ್ಯಗ್ ಬೇಲೆ ಬುಡ್ದು ಇಲ್ಲಾಗ ಬರ್ಪೇರಾ, ಬತ್ತಿ ಕೂಡ್ಲೆ ಯಾನಂತ ಇಲ್ಲದ ಬೇಲೆ ಮಾಡ್ತು ಸುಸ್ತಾದುಪ್ಪೇನಾ. ಒಂಜಿ ವೇಳೆ ಕಜಿಪ ಅದು ಇಜ್ಜಿಂಡ ಕಜಿಪ ಒಂಜಿ ಕಡೆ ಪೇರು ಅವಳು ಯಾನ್ ಪಂಡು ದತ್ತು ಮನದನಿ ಯಾನು ಓಲ ಲಕ್ಕನಗ ಲೇಟ್ ಆಂಡ ಆರ್ನ ಬೇಲೆದ ಡ್ರೆಸ್ ನಾರೇ ಅರ್ದ್ಯರು. ಯಾನು ಪಂಡು ದತ್ತು ಮೋಕೆಡ್ ಅರ್ದುನು ಅವು ಬೇಲೆ ಮಲ್ಪವನ ಅತ್ತಾತೆ. ಅಪಗ ಬೇಲೆ ಮನ್ಪುಜೇರು. ಇಜ್ಜಿ. ಆರೆ ಮನ್ಪುನು. They ಒಂಜಿ ಕೇಂದ್ರ ಇತ್ತುಂಡು. ನಮ್ಮ ಓಡಿ ಎಂಚ ದರಿನಿ? ಓಡ ಮಿತ್ತ ತಾರೈ ಬುರ್ದತ್ತ. ಚೆಕ್ ಅವು ಒತ್ತು ನಮ್ಮ ರೊಟ್ಟಿ ದೋಡಿ ಎಂಚ ದರಿ ನೀನು? ಮುರಣ್ಯನು ರೊಟ್ಟಿ ರಟ್ಲು ನಮ್ಮ ಲಕ್ಕನಗತ್ತ. ಅಂದು ರೊಟ್ಟಿ ಲಕ್ಕ ಇರಿ ಸಟ್ಟು ಗಡತ್ ಪಿಕ್ಕಸ್ ಪಡ್ದ ಲಕ್ಕ ದಿನ ಆ ನಮ್ಮನೆ ದರಿಯರೆ. ಸರಿ. ಹೊಸದೊಂಜಿ ಕಂತಾರ ಕಂತಾರು. ಹೊಸದು. ಕೆಮರ ಕೆಮರ ಉಂಡು, ಕೆಮರ ಉಂಡು, ಕೆಮರ ಉಂಡು. ಕೆಮರ. ದಾದಾಪುಂಡು ರಮಣ್ಣ, ದಾದಾಪುಂಡು ಅವಳು ಕೆಮರ ಆನ್ ಉಂಡು. ಕ್ಯಾಮರಾ ತಪ್ಪನ್ ಪರನ್. ದಾದಾ. ಈರ್ದ ಎಮರ್ನು ಕೆಮರ ಉಂಡು. ತಿಗಲೆ ಮನೆ ಹಾಪುಂಡು, ತಿಗಲೆ ಮನೆ ಹಾಪುಂಡೆ. ನೀರು ನೀರು ಮೀನಿ ಬೋಡೆ. ನೀರು ಬಚ್ಚಿ ಕ್ಯಾಮರಾ ಕಟ್ಟ. ಚೇತು ಹೊರ cut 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 cut. ದಾದಿ. ದಾದನ್ ರಾಮಣ್ಣ. ದಾದಂಡಿ. ಇಜ್ಜಿನಿ ಭಾಷೆ ಇತ್ತನಿ ಬರೋದು. ಪಿಜಿನ್. ಕುಲ್ಲೆ ಕುಲ್ಲೆ. ಚುಚ್ಚಿನೆ ಪಿಜಿನ್. ಕುಲ್ಲೆ ಕುಲ್ಲೆ. They Pigeon ತುಚ್ಚಿನ Pigeon ತು. ಮುಖ ಪರಂಕುಂಡವು. ಏನಂಡ ಪೋಂಡ? ಪೋಂಡು ಇತ್ತೆ ಪೋಂಡು. ಆರು ಪೂಜಿಂದ ಪೋಂಡ ಅದೇ. ಪೋಂಡು. ಇರೇಗು ಮರ್ದದ ಖರ್ಚೆ ಇಜ್ಜ ಅಂದದೆ. ಜ್ವರ ಬತ್ತಲ ಆರು ಪೂಜಿಂದ ಹೋಪು ನಾನು. ಪೋಪುಂಡು ಪೋಪುಂಡು ಅವ್ರು. ಅಪ್ಪಗ ಇತ್ತೆ ನಿಕಲ್ ಮದಿಮೆ ಅದು 10 ವರ್ಷ ಅಂದು. 10 ವರ್ಷ ನಿಕಲೆ ಜೋಕುಲೇತ್? ಓ. ಜೋಕುಲೇತ್? ಜೋಕುಲ್ ಒಂತೆಲ್ಲ ನಾಚಿಕೆಟಿ ಅಂದಿನಿ. ಇತ್ತಾಲೆ ಮುಜಿ ತಿಂಗೊಳತ್ತ. ಕಂಗ್ರಾಚುಲೇಷನ್. ಎಂಚಿನ ಎಂಚಿನ? ಮೂಜಿ ತಿಂಗಳಿಗೆ ಇರೇಗು. ಮೂಜಿ ತಿಂಗಳು ಈ ವರ್ಷ ಶುರುವತ್ತಿ. ಸುಮಾರು ವರ್ಷ ಅಂದು. ಮೂಜಿ ತಿಂಗಳು ಅದು ಸುಮಾರು ವರ್ಷ ಅಂಡ ದಾದ ಮೇಡಮ್? ಅಂದ್ ಇಂಕ್ ಮೂಜಿ ತಿಂಗಳು ಸುಮಾರು ವರ್ಷ ಅಂದ್. ನನಲ ಪೆದ್ದಿಜಿ ದಾಯಗೊತ್ತುಂಡೆ. ಇತ್ತೆ ಜೋಕುಲು ಉಪದ್ರ ಮಸ್ತತೆ ತೂಲೆ. ಎಲ್ಲೆಲ್ಲ ಜೋಕುಲು ಬರು ವಾನಮ್ಮನ ಉಪದ್ರ ಅಲ್ಪುನು. ಐಕೆ ನನ್ನೊಂದು ಸಾಲೆ ಸೇರ್ಸಾರ ಅನಗ ಪೆದ್ದು ಗಾಂದ್ ಮಸ್ತ್ ದಿನ. ಓಕೆ ಇಚ್ಚಿನೆ ಇರ್ನ ಅಂಚದಲ್ಲ ಇಚ್ಚಿ ಇಚ್ಚ ಯಾರು ಪಕ್ಕಡೆ. ಎಂಚಿನೊಂಜಿ ನಿಕ್ಕಲೊಂಜಿ ಕಾಮಿಡಿ ಲೈತೊಟ್ಟಿಗೆ ಎಂಚಿನ ಆದರ್ಶ ದಂಪತಿ ಅಪ್ಪನಿಗೆ. ನಾನೊಂಜಿ ಸುಳ್ಳು ಮಂಡದಾರಲ್ಲ ಅಂಚಾಲ ಆಪುಂಡು ಯಾನೇನು ಅಲ್ಲ ಇಂಚನಿ. ಅಂಚ ಇತ್ತೆ ಈ ಆದರ್ಶ ದಂಪತಿ ಪಂಡ ದಾದ? ಓ. ಆದರ್ಶ ದಂಪತಿ ಪಂಡ ದಾದ? ಆದರ್ಶ ದಂಪತಿ ಪಂಡ ಆದರ್ಶ ದಂಪತಿ ಆದರ್ಶ they ಆದರ್ಶ. ಆದರ್ಶ ದಂಪತಿ ಪಂಡ ಗಡಿ ಗಡಿ ದಂಪತಿಲಿಗೆ ದರ್ಶನ ಬರ್ರ ಬಲ್ಲಿ ನೀನು. ಅಂಚ ಆ ಗಡಿ ಗಡಿ ದರ್ಶನ ಬರಂದಿನ ದಂಪತಿಲ ಆದರ್ಶ ದಂಪತಿಲು. Correct, good. ಅಂಚ. ಯಾನು. ರಾಮಣ್ಣ, ಎಂಕಲ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶದ ಒಂಜಿ ಕ್ವಶನ್. ಇತ್ತೆ ಡೈವೋರ್ಸ್ ಅವನು ಅಲ್ಪ ಅಲ್ಪ ಡೈವೋರ್ಸ್ ಅವನು. ಮದಿಮೆ ಅದು ತಿಂಗಳು ಕರಿನ ಡೈವೋರ್ಸ್ ಆಪು. ಅಂಚ ಈ ಡೈವೋರ್ಸ್ ಅವನಿಲಕ್ಕನೆ ದಾದನ ಉಪಾಯ ಉಂಡ? ಡೈವರ್ಸ್ ಆವೊಂದಿಲ್ಲ ಕಣಿ. ದಾದನ ಉಪಾಯ ಉಂಡ? ಉಪಾಯ ಉಂಡಪ್ಪ. ಉಂಡ? ಉಂಡು ಉಂಡು. ಇತ್ತೆ ಒಂಜಿ ಪೊಣ್ಣಂತುದು ಅಣು ಅಣಂತುದು ಪೊಣ್ಣಕ್ಲು ಒಂಜಿ ಪ್ರೀತಿ ಮಲ್ಪೇರು. ಆಪುಂಡು. ಪ್ರೀತಿ ಮಲ್ಪೇರು ಮದಿಮೆ ದಾದ ಮುಟ್ಟ ಬರ್ರೆ ಬಲ್ಲಿ. ಮದಿಮೆ ಮದಿಮೆ ಆಯರ ಬಲ್ಲಿ. ಪ್ರೀತಿ ಮನ್ಪೋಲಿ ಮದಿಮೆ ತಡೆ ಮುಟ್ಟ ಬರೋಲಿ ಮದಿಮೆ ಅರಬಲ್ಲಿ. ಮದಿಮೆ ಆಯರ ಬಲ್ಲಿ. ಮದಿಮೆ ಆಯಿ ಜನಲು ಅಗ್ಲು ಕಂಡ ಮುಡಿದಿನಲ್ಲೇ ಕೊನೆ ಇಪ್ಪೋಡು. ಒಂಜಿ ವೇಳೆ ಡೈವೋರ್ಸ್ ಆಯರ ಮರ ಸಿತ್ತುಂಡು. ಕೋರ್ಟ್ಗೂ ಪೋಡುಂದು ಇಜ್ಜೆ. ಅಗ್ಲು ಅಗ್ಲು ಬೇತೆ ಬೇತೆ ಉರು ಪೋಂಡ ಅಂಡತ್ತ. ಖರ್ಚಿಜ್ಜತಿ. ಸಮಸ್ಯೆ ಇಜ್ಜತ್ತ. ಇತ್ತ ಕೋರ್ಟುಡು ರಾಶಿ ಬುರ್ದುಂಡು ಕೇಸದ ಪುರ. ಮಸ್ತ್ ಖುಷಿ ಆಯ್ತು. ಒಂಜಿ ಪುಣ್ಣಾಧಿಕ ಪ್ರಸಂಗ ಅವೇನು ಕೊಂಡದ್ದು ರಾಶಿ ಪಾಡ್ನು ವಕೀಲರೆಗ್ಲ ನಮ್ಮ ಅಂಚ ಇಜ್ಜತ. ಮಸ್ತ್ ಖುಷಿ ಅಂಡ್ರಿ ನಿಖಿಲಡೆ ಇನಿ ಪಾತಿರ್ದು. ಅಂಚದ ಎಂಗ್ಲಿ ಈ ಆದರ್ಶ ದಂಪತಿ ಕಾರ್ಯಕ್ರಮ ಬತ್ತದು ಎಂಗ್ಲಿಗೆ ಒಂಜಿ ಎಡೆಡ್ಡೆ ವಿಷಯನ ಪಂದು ಕೊರ್ನೆಕ್ ಮಸ್ತ್ ಧನ್ಯವಾದ. Cut cut cut. ಸರಿ. ದಾದಾ ಉಂಡಾರು ಅತ್ತು ಕಟ್ ಮನ್ಪೆರ ಬನ್ನಿ ಅಗಲೇನು ಪೋಲೆ ಅವನ್ಲೇಕಂಡು ಅಂಚತ್ ಅಂಚತ್ತು ಅವು ಎಂಕ್ಲೆ ಕುಡೊಂಜಿ ಪ್ರೋಗ್ರಾಮ್ ಉಂಡು ಅಂಚೆ ಕುಡೊಂಜಿ ಅಡೆ ಪೋಯರ್ ಉಂಡು ಎಂಕಂತೆ ಅರ್ಜೆಂಟ್ ಎಂಕಲ ಎಡಿಟಿಂಗ್ ಮಂತದೆ ಯಾನು ಏಪ ಡೇಟ್ ನಾನು ಇರಕ್ಕೆ ಫೋನ್ ಮಂತ ಪನ್ಪೇನ್ ಪಾಡ್ನ ಇಟ್ಟಿದೆ ನಡುಟು ಬಾಡ್ಲಿ ಎಡಿಟಿಂಗ್ ತಿದ್ದುನು ಅವೆ ತಿದ್ದುದು ಏಪ ಬರ್ಪುಂಡು ಟಿವಿ ಅಪ್ಪಗೆ ಪನ್ಪೆ ಸರಿ ಅಪ್ಪಗೆ ನಿನ್ನೆ ಬರ್ಪೆ ಓಡಿ ಇತ್ತೆ ಇತ್ತೆ ಪಾರವಲ್ಲಿ ಅವನ ಪೂರ ದಿಲ ದಿಲ ಗಾಡಿ ದಿಲ ಕ್ಯಾಮರಾ ಅಂದಿಯಾರ ಬನ್ನಿ ಅಗಲೆಲ್ಲ ಬರ್ರವಲ್ಲಿ ಒಂಜಿ ಚಾ ಬರೆದು ಬೋಡು ಅತ್ತೆ ಎನ್ನ ಬುಡದಿ ನಂಜಿ ಈತ ಪುರ ಪುಗಾರ್ದ ಅಲ್ಲ ಒಂಜಿ ಚಾ ಒಂಜಿ ಮಲ್ಪುನ ಒಂಜಿ ಕೇಸ್ಟ್ ತುಲೆ ಅಂಚತ್ತು ಪೇರಿಜ್ಜಿ ಎಂಕ್ ಎಂಕ್ ಪುರ್ಸೋದಿ ಜಾನ್ ಅತ್ತ ಉಂತು ಉಂತಲೆ ಉಂತಲೆ ಸೇರಿ ಜನ ಕಣ್ಣಲ್ಲ ಕಣ್ಣ ಚಾಯ್ ಇಂಚಿಗೆ ಕೊರ್ಪಿನಿ ನಾಚಿಗೆ ಇಟ್ಟದು ಕಣ್ಣು ಪೋಚಿ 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 ಮಲ್ಲೆಜಿ ರಾಮನ ಪೋಪೇನು ಕಣ್ಣು ಕಣ್ಣಲ್ಲ ಅವು ಚಾ ಕುಡ್ಚ ಪಗ ಕಾಫಿ ಕೊರ್ಕ ಕಾಪಿ ದಯ್ಯ ನಿತ ಚಾ ಬಣ್ಣದ ಐಜ ಕಾಫಿ ಕಣ್ಣಲ್ಲ ಬರ್ರೆ ಆಪುಂಡು చాలా ಬರ್ರ ಆಪುಂಡು ಅಕ್ಲೆ ಅಭ್ಯಾಸ ಉಂಡು ಚೆಕ್ ಕಣ್ಣ ಸೇರ್ಲ ಬರ್ಪೇರಾ ಇಂಚಿನ ಜಪ್ಗೆ ಯಾನ್ ಪಂಡಿನ ಒಂಜಿ ಮರ್ಯಾದೆ ಇಜ್ಜ ಅವಾಗ ಇದು ಯಾನೊಂಜಿ ಪನ್ನೆಗೆ ಕೇಂದ್ರ ನೆಪಜಿರಿಗೆ ಇತ್ತ ನಿಗೆ ಚಾಮಲ್ ತಿನ್ನದಾನೆ ಆಪುಂಡಿತ್ತೆ ಬೇರೆ ಮಾತ್ರ ಇಜ್ಜಂದನೆತ್ತ ಸರಿ ಯಾನಿತ್ತು ಒಂಜಿ ಕಾಫಿ ಮಲ್ತು ಇಲ್ಲಿ ನಾನೇ ತೊಂದರೆ ಇತ್ತ ನಿಗೆ ಆರ್ ಪಂಡಿನ ಚಾ ಆತ ಯಾನ್ ಈರ್ ರಾಮಣ್ಣ ಪೋಚ ಮಲ್ಲೆ ಜಾತಿ ಅದು ಈರ್ ಪೋಚ್ ಯಾನ್ ಇರಗಿ ನೀ ಚಾ ಪರ್ಪದೆ ಇಂದು ಇತ್ತ ಚಾಮಲ್ ಪೆರಾಪ್ ಜಪಗ ಇತ್ತ ಏನು ಕಾಫಿ ಮಲ್ತು ಕೊರ ದಾದ ಅಪ್ಪನಿಗೆ ಏನು ಚಾ ಇತ್ತ ನಿಕೊಂಜಿ ಚಾಮಲ್ ಪೆರ ಬಂಡಿನ ಯಾನ್ ಬೆತ್ತ ಚಾಮಲ್ ಪೆರ ಬಂಡೆನಾ ಚಾ ಮಲ್ಪು ನಿಗೆ ಬಿರಿಯಾನಿ ಮಲ್ತು ಕೊರ್ರ ಬಂಡೆ ನಾನು ರಾಮಣ್ಣ ಬಿರಿಯಾನಿ ಮಲ್ತು ಕೊರ್ರ ಬಂಡೆ ಎಂಕ್ ಚಾಮಲ್ ಪೆರ ಇಜ್ಜೆ, ಯಾನ್ ಮಲ್ತು ಕೊರ್ಪುನ ಕಾಫಿ ಒಂಜಿ ಖಾಲಿ ಚಾ ಮಲ್ತು ಕೊರ್ರ ಅವಲ ಬೇರಿ ಜನ ಬಚ್ಚಿ ನನ್ನ ಇದೆಲ್ಲ ಬೊರಿಯೋಡು ಉಂದಿಜ್ಜಿ ಬೊರಿಯೋಡು ಉಂದು ಬಂಡೆ ನಾನು ರಾಮಣ್ಣ ಮಚ್ಚಿ ಮಲ್ಲೆಜ್ಜಿ. ದಿಪ್ಪಡ್ದು ಈರಿ ನೀವು ಚಾ ಪರ್ದೆ ಬೋಡು ಇನ್ನು ಪೂರ ಆಯ್ನೆ ಈರೆಡ್ದಾರತ್ತ ಹೆಚ್ಚಿಗೆ ಹೆಚ್ಚಿಗೆ ದಾ ಎಂಚ ನಿಕ್ಕಿತ್ತ ಚಾಮಲ್ ಬರ ಆಪುಜಿ, ದಾನೆ ಆಪುರ. ಆಯ್ತು ಐತೇನೆ ಪೋ ನೀನು ಅಪ್ಪೆಲ್ಲ ಪೋ ಪೋ ಅಪ್ಪೆಲ್ಲ ಅಪ್ಪೆಲ್ಲಡೆ ಪೋಪೆ ಯಾನ್ ಅಪ್ಪೆಲ್ಲಡೆ ಪೋಪೆ ಆಂಡ ಯಾನ್ ಬನ್ನ ಕನೈತ ಬದಿ ಬಂಗಾರ ಬಂದ ಪೂರ ದೀಲೆ ಇತ್ತನೆ ಪತ ಪೋಪೆ ಬದಿ ಬಂಗಾರ ಹಾ, ಅವ್ವೆ. ಬದಿ ಬಂಗಾರ ಇದೇ ಮುಟ್ಟ ತಾಂಗಿರಿ ನಿನ್ನ ಅಮ್ಮ ಎತ್ತಿ ನಾನು ತುಲೆ. ಬದಿ ಬಂಗಾರ ಅಮ್ಮೆನ ಸುದ್ದಿ ಹತ್ರ ಜಾಗ್ರತೆ ಎಂಚಿನ ಯಾವ್ದು ಆಪುಂಡು? ಅಮ್ಮೆನ ಬಗ್ಗೆ ಮಾತಾಡೋಲ್ಲ ಈ ಎಂಚಿನ ಈ ಎಂಚಿನ ರಾಮಣ್ಣ ಮಲ್ಪೈ, ಮುಟ್ಟಿ, ರಾಮಣ್ಣ. ಮಲ್ಪೈ. ಮೇಯ್ಕೈ ವಾರಚ್ ಮಾಡಿ ಮಲ್ಪೈ. ಈ ಎಂಚಿನ ಮಲ್ಪರ ಮಂದಿಗೆ ಏನು? ಆತನ್ ಎನ್ನ- ಅಬ್ಬ, ಏರಿ, ಕೆಬಿಟ್ಟಿದೆ ಇವತ್ತು ನೀ, ಕೆಬಿಟ್ಟಿದೆ ಇವತ್ತು. ಮುಟ್ಟಿ, ಕೆಬಿಟ್ಟಿದೆ. ಅಲ್ಲ, ಕೆಬಿಟ್ಟಿ ಪೂರ ಮಲ್ತೀನಿ ನೀ. ಈ ನಿನ್ನಾರ್ದೆ ಬರ್ತೀನಿ. ಎಂಚಿನ ಈ ಭಾಷೆ ಎಟ್ನೆ, ಈ ಭಾಷೆ ತಿಳ್ಕೊಡು. ಎಂಚಿನ ಈ ಬರ್ತಿನದೆ, ಎಂಕ್ಲೇನ್ ಒಂಜಿ ಬೇತೆ ಬೇತೆ ಮಲ್ಪರ ಬರ್ತಿ, ಎಂಕ್ಲೇನ್ ಬೇತೆ ಬೇತೆ ಮಲ್ಪರ ಬರ್ತಿನ. ಎಂಚಿನ ಈ ಬರ್ತೀನಿ ನೋಡಿ, ಎಂಕ್ ಚಾ ಬಚ್ಚೆ, ಚಾ ಬಚ್ಚತಿ, ಚಾ ಬರೋಡು. ನೀನು ಚಾ ಬರೋಡು. ಒಂದಲೇ ಒಂದು ಆದರ್ಶ ದಂಪತಿ ಮಾರ್ರೆ.